హలో ఆల్ చాట్ ఒక డెత్ తిన ప్లేయర్లు వెళ్ళారా హలో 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 సైకిన ప్లేయర్ ಯಾವನ್ ಕ್ಲಿಯರ್ ಯಾವನ್ ಕ್ಲಿಯರ್ ಏನ ಹೆಂಗ್ ಪೂರ ಹಾಕಿನತ್ತ ಹೆಂಗ್ ಬಿಟ್ಟು ಈ ಓಪನ್ ಓಪನ್ ಲೆಫ್ಟ್ ಆಗಿದ್ದೇನೆ ಕೂತರಲ್ಲ ಈ ಒನ್ನೆ ಸ್ಪೇಸ್ ತಾತ ಒನ್ನೆ ಸ್ಪೇಸ್ ಮೂಮೆಂಟ್ ಅಂತರ ಆಗಿದ್ದೇನೆ ಮಕ್ಕಳು ಇದು ಸ್ಪಾಡ್ ಇಕ್ಕಿದೆ ಅಂತ ಬರಡೆ ಸರಿ ಒಂದು ಹಲೋ ಹಲೋ ಆಲ್ ಚಾಟ್ ಹಲೋ ಹಲೋ ಸೈತಾರ ಬ್ರೋ ಹಲೋ ಹಲೋ ಅಲ್ಲ ಒರಿಯ ಹಲೋ ಬಂಡೆ ಮಾರೆ ಇತ್ತದನ್ನು ಬಾತಿದ್ದೆ ಮಾರೆ ವಾಗ್ಗೆ ಬಿಡ್ಸಿಂಗೆ ಮಾರೆ ಹಲೋ ಹಲೋ ನನ್ನ ಈ ಪಕ್ಕದ ಇದೇ ಬಾತು ನರಕ ಬಾತು ಸಾಯಿಸ್ತೀನಿ ಸಾವು ಈಡೇ ಪೂರ ಬೈದನು ಅಂಜಿ ಇದೇನೆಲ್ಲ ಬೈದಿಲ್ಲ
ಎಂಚಿನ ಬ್ಯಾವರ್ಸ್ಲು ಕ್ಯಾಂಪರ್ ನಕುಲು ಮಾರ ಉರಿಯನ ಕ್ಯಾಂಪ್ ಲೆಕ್ಕ ಕುಲ್ಲದು ಯಾಕೊಂದುಳ್ಳೇರು 3 ಜನ ಒಟ್ಟಿಗೆ ಸ್ಕೂಲ್ ಬಲೆ ಅಂಚ ಅದೇ ಬ್ಯಾಕ್ ಪೋಯಿನ ಅವ ತಿರೆ ಬರ್ತದೆ ಅಂಚೆ ಬ್ಯಾಕ್ ಪೋಯಿನ್ ಮಾರ ತೂನ ಉಳೈ ಪೋಪೆ 3 ಜನ ಉಳ್ಳೇರು ಅಕುಲು ಬರ್ಪಿಜ್ಜ ಎಂಚಿ ಕ್ಯಾಂಪರ್ ನಕುಲು ಮಾರ ಚಾಕೆ ನಕುಲು ಅದಕ್ಕ ನಿಕ್ಕೆದ ಕೊರ್ಚಿ ಹೀಲ್ ಮಲ್ಪು ದಕ್ಕದ ಹೀಲ್ ಮಲ್ಪು ಈಜನ ಬರ್ಚಿ ಹೀಲ್ ಮಲ್ಪು ಹೀಲ್ ಮಲ್ಪು ಹೀಲ್ ಮಲ್ಪೆ ಅವು ಪಡೆ ಹೀಲ್ ಮಲ್ಪು ಅಷ್ಟು ಒಂದು ಸೈಡ್ ಬೋ ಅಂತೆ ಅವ್ರು ಆಮೇಲೆ ಪಲ್ತೊಂದಿಲ್ಲ ಬಿಲ್ಡಿಂಗ್ ಎಂಚಿ ಬ್ಯಾವಡೆ ಒಂಜಿ ಕ್ಲೋಸ್ಟರ್ಲ ಮಲ್ಪೊಜಿ ಮಾರ ತಪ್ಪೊಂಡು ಬಿಡ್ಚಿ ಅಕುಲು ಬರ್ಪುಜ್ಜಿ ಈ 3 ಎತ್ತಿನ ನಿಕ್ಕಡ್ಡ ಅಕುಲು ಬರ್ಪುಜ್ಜಿ ವಿಕಾಸ್ ಅಕ್ಲ ಬರ್ರವನ ವಿಕಾಸ್ ನಕ್ಲತ್ತ ಅಕುಲು ಬರ್ಚು
हम्म. हो. हो.